ತುಳುನಾಡದ ಸುರುತ ರಿಯಾಲಿಟಿ ಶೋ ನಮ್ಮ ಡೈರಿ ಡೇ ಐಸ್ ಕ್ರೀಮ್ ಬಲೆ ತೆಲಿಪಾಲೆ ಸಂಜೆ ಕಾರ್ಯಕ್ರಮಕ್ಕೆ ಕೋ ಪ್ರೆಸೆಂಟ್ ಮಲ್ತೊಂದುಲ್ಲೇರು ಒಟ್ಟು ಪ್ರಾಯೋಜಕತ್ವವನ್ನು ಕೊರೊಂದುಲ್ಲೇರು BA ಪ್ಲೈವುಡ್ ತುಂಬೆ ಐದೊಟ್ಟಿಗೂ ಬಫ್ತೆ ದ ಸ್ಲೀಪ್ ಸ್ಟೋರ್. ಸೊ ಕೆಲವರಿಗೆ ಬೇಲೆ ಮಲ್ತಿದ್ದು ಫುಲ್ ವರ್ಕ್ ಲೋಡ್ ಉಪ್ಪುನು ಪ್ರೆಷರ್ ಉಪ್ಪುನು ಕೆಲವರಿಗೆ ಲವ್ ಫೇಲ್ಯೂರ್ ಆದತ್ತನ ದಾದಾಲ ಒಂಜಿ ಎಕ್ಸಾಮ್ ಇತ್ತದು ಅಂಚೆ ಇಂಚ ಬಂದು ರಾತ್ರಿ ನಿದ್ರಾ ಬರ್ಪುಜಿ ಇಂಚ ದಾದಾಲ ನಿಗಲ್ಡ ಪ್ರಾಬ್ಲಮ್ ಇತ್ತಂದಾಡ ಟೆನ್ಷನ್ ಬಲ್ಪುಜಿ ದಾಗ್ ಬಂಡ ಬಫ್ತೆ ದ ಸ್ಲೀಪ್ ಸ್ಟೋರ್. ಸೊ ನಿಗಲ್ ಪೋದು ಬೂರಣ್ಣಾಡು ನಿದ್ರಾ ಬರ್ಪುಡು. ಸೊ ಐಕೆ ಇನಿಯ ಪೋದು ಬಫ್ತೆ ದ ಸ್ಲೀಪ್ ಸ್ಟೋರ್ ಪೋದು ನಿಗಲ ಹಾಸಿಗೆನು ಇಲ್ಲಡೆ ಕಣಲೆ ಸೋಕುಡು ಜೇಬುಲೆ. ಸೊ ಅಂಚನೆ last but not the least is promoters and developers Apple Homes. So ಶಕ್ತಿ ನಗರ ಕುಡ್ಲಡ್ ಮೂಲುಂಡು. ಸೊ ಇತ್ತದ ಕಾಲದ ಬಣ್ಣ 10-15 ಲಕ್ಷ ಮಾತ ನಮಗೆ ಇಲ್ಲಿ ಕಟ್ಟರ ಆಪುಜಿ ಬಂದು ಬೊಡದಿ ಕಂಡನೆಗೆ ಮಸ್ತ್ ಗಿರಿಗಿರಿ ಮಲ್ಪೇರು. ಸೊ ಅಂಚಿನ ಕಂಡನಿ ನಿಕ್ಲೆ ಎಲ್ಲ ಇತ್ತನಾಡ ಟೆನ್ಷನ್ ಮಲ್ಪೋಚಿ ಶಕ್ತಿ ನಗರಕ್ಕೆ ಬೋಲೆ ಏಸ್ ಪ್ರಮೋಟರ್ಸ್ ಅಂಡ್ ಬಿಲ್ಡರ್ಸ್ ಮುಕುಲ್ನ ಆಪಲ್ ಹೋಮ್ಸ್ 16 ಲಕ್ಷದ 22 ಲಕ್ಷದ ಉಲೈಡ್ ನಿಕ್ಲ ಫ್ಲಾಟ್ ನಿಕ್ಲೆಕ್ ತಿಕ್ಕುಡು ಅನಾಥ ಬೇಗ ಪೋಲೆ ಬುಕ್ ಮಂತಲ್ಲೆ. ಸೊ ಅಂಚನೆ ನನದ ಪರ್ಫಾರ್ಮೆನ್ಸ್ ಕೊರ್ರ ಬರೋಂದಿಲ್ಲೇರು ಕುಡ್ಲದಗ್ಲು ತೆಲಿಪಾವೆರು ಆಡ 1 ಲಕ್ಷ ದೇತೋನು ವೇರ ಈಚ ತೂಕಾಬಲೆ ದ ಟೀಮ್ ಕಲಾಂಜಲಿ ಫ್ರಮ್ ಮಂಗಲ. ನಾಗವೇಣಿ ಪೂಜಾ ದಾದಲೆತ್ತನಾ ದಾದ ನಾಗವೇಣಿ ಯಾನಿಕ್ಕೊಂಜಿ 10 ಲವ್ ಲೆಟರ್ ಕೊರಿಯೆ ಈ ಒಂಜಾಂಡಲ ಕೊರಿಯನಾ ಲವ್ ಲೆಟರ್ ಕೊಡ್ಚಿ ಒಂಜಿ ಫೋನಾಂಡಲ ಮಲ್ತನಿ ದತೆ ಬುಲಿ ಮುಂದೆ ಆಗ್ಯಾ ನಾಗೇನಿ ಈ ಬುಲಿ ಬರಬಲ್ಲಿ ನಿನ್ನ ಕಣ್ಣೀರಿ ಭೂಮಿ ಬೂರಬಲ್ಲಿ ತಾಯಿಗ್ ಪೂಜಾ ಅವು ತಮಿಳ್ನಾಡು ಹೋಗ್ಬಿಡು ನಾಗೇನಿ ಈ ಬುಲಿ ಬರಬಲ್ಲಿ ತಮಿಳ್ನಾಡದ ಪೊಣ್ಣನ ಎಲ್ಲ ಮಲ್ದತಿ ಈ ಬುಲಿ ಬರಬಲ್ಲಿ ಪೂಜಾ ಎಂಕೆನ್ನ ಅಮ್ಮಿರು ಫೋನ್ ತೆತ್ತು ಕೊಡ್ತು ಜೇರಿಯಾ ತಾನೆ ಸಂಕಟನ ಜನಕ್ಕೆ ಒಂಜಿ ಸಾರಲ್ಲ ಇಜ್ಜಾಜಂಟ ಒಂಜಿ ಕಾಯಿನ್ ಬಾಕ್ಸ್ ರಂಡ ಮಲ್ಪರ ಚೆನಿಕ್ ಫೋನ್ ಏತು ದಿನಾರ್ದಿನ್ ಚಕ್ಕ ಪುಣ್ಯ ಪೂಜಾ ಪೂಜಾ ನಿನ್ನ ಫೇಸ್ಬುಕ್ ಉಂಡಾ ನಾನು ಚಾಟ್ ಮಲ್ಪುವೆ ಓ ಫೇಸ್ಬುಕ್ ಸರಿ ಕಟ್ಟು ಮೂಲ ಪಾಸ್ಬುಕ್ ಐತಿ ಮೂಲ ಫೇಸ್ಬುಕ್ ಅಂತ ಫೇಸ್ಬುಕ್ ತೂಬೋರ್ಡು ಒಂಜಿ ನಿಂದ ಪೆನ್ ಲೆಚ್ಚ ಒಂಜಿ ನಿನ್ನ ಅಕ್ಷರ ಒಂಜಿ ಲವ್ ಲೆಟರ್ ಕೊಡ್ತಾವ ಮಾರೇ ದಿಂಕಿಜ್ಜು ದ ಪೂಜಾ ಇನಿ ಬರತ್ತೆ ಮೇ ಓ ದೇವರೇನೆ ಈ ನಮ್ನೆ ಮಾತ್ರ ಬಿಡ್ಬೋಣ ಇಂಚ ಕೊರು ಅಯ್ಯೋ ದಾದೆ ಎಲ್ಲೋ ಕೊರ್ಲಿ ನೀ ಎಲ್ಲೋ ಕೊರ್ಲಿ ದಾದಬೆ ಅಲ್ಲಿ ದಾಳಗೊರ್ ಪಾಲಿಕ್ತಾನೆ ದಾಳಗೊರ್ ಪಾಲಿಕ್ತಾನೆ ಯಾನ್ ಏರ್ ಗೊತ್ತುಂಡ ಏರು ಯಾನ್ ಅಲ್ಲ ಗಾಡಿ ಬೋರ್ಡ್ ಮಾರಿ ಅವು ಗಾಡಿ ಬೋರ್ಡ್ ಹತ್ತು ಬಾಡಿ ಗಾರ್ಡ್ ಅವು ಹೆವಿ ಏರು ಬಾಡಿ ಗಾರ್ಡ್ ಎಂಕೊಂಜಿ ಕಟ್ಟದ ಕೋರಿಂದು ಇಲ್ಲ ಕಾಬಿಡು ಕೋರಿ ಪಣ್ಣಂದ ಕೊಡಪ್ಪೆ ಇತ್ತ ಬಾಡಿ ಗಾರ್ಡ್ ಬೇಲೆ ಅಲ್ಪ ನಿಕ್ ಅಲ್ಲ ಅಮ್ಮೇರು ಏತು ಸಂಬಳ ಕೊರ್ಬೇಕು ಅಂತಕ 1,000 ನೂದು ಮಾರಿ 1,000 ನೂದತ್ತು 1,000 ತಾಜಿನೋದು ಅವು ಹೆವಿ ತಮಿಳ್ನಾಡದ ಕುಳ ಮಾತ ಬತ್ತದು ಎಂಗಲ ತುಳು ಭಾಷೆ ನೆಕ್ಕೆ ಮಲ್ತಾರ ಹತ್ತು ಪೊರ್ಲದ ಭಾಷೆನು ನಿಕ್ಕಾರ್ ಕೊರ್ಪಿನಿ 1,000 ತಾಜಿನೋದಾತ ಈ ಎಣ್ಣಲ ನಾಗವನ್ನಿನಲ ಲೌಕು ಬಾಡಿ ಗಾರ್ಡ್ ಆದಿತ್ತರ ಯಾನಿಕ್ 3,000 ಕೊರ್ಪೆ ಆಪುಜಿ ಬಗೆದು ಬೋಟಿಕ್ 3,000 ಕೊರ್ಪ ಸಾಧ್ಯನೆಚ್ಚಿ 3,000 ಕೊರ್ರ ಸಾಧ್ಯನೆಚ್ಚಿ ಆದಿಲ್ಲ ವೇಲೆ ಯಾನಿಕ್ 3,000 ಕೊರ್ಪೆ ಆಪುಜಿ 3,000 ಅಂತ ಕೊರ್ಪ ಆಪುಜಿ ಉಂತಲೆ ವರ ಅವ್ರ ಅಡ್ಲ ಒಂಜತ್ತ ಮರ್ಲೆ ಮೆಂತ ಪೊನ್ನುಲಿದ್ರು ಮರ್ಯಾದೆ ಗೊತ್ತಿಗೆ ಏನಲಕ ಇಂಗ್ಲಿಷ್ ಬಿಡೋಡು ನಿಕ್ಕ್ಯಾನು 3,000 ಕೊರ್ಪೆ ಗುಡ ನಿನ್ನ ಈ ತುದ್ದದ ಯೋಕ್ ಬಡಾಂಡ ನಿಕ್ ಚರ್ಮುರಿ ಫ್ರೀ 3,000 ಕೊರ್ತು ಕುಡ ಚರ್ಮುರಿಲ ಕೊರ್ಪನ ಅಪ್ಪ ಗಂಡ ಮೂಲುದಾಯೆ ನಿಕ್ಲ ಬೆಡ್ರೂಮ್ ಉಡ್ಲ ಬಾಡಿ ವೆರಿ ಗುಡ್ అవులు బొచ్చవా అవులాను ఒరియావు నాకోయిని బెబుడు నాని మునుగుల వర్పి ఏ ಮೂಜಿ ಸಾರ ಕೊರ నేను ಪರೀಕ್ಷೆಯಲ್ಲಿ ಪಚ್ಚ ಒಟರಂಜಿ ದೀಪಿನ ಇಂಗ ನಾನು ಪರೀಕ್ಷೆಯಲ್ಲಿ ಪಡು ಬಾಡಿ ಗಾರ್ಡ್ ಬಂದು ಇಂಚ ನಿಂಗೆ ಎನ್ನ ಎದುರು ತೋಜಪೋ ಅವು ಗೊತ್ತುಂಡೆ ತೋಜಪೋ ನಾಕೈನಿ ಸರಿ ತುಲ ಗೆಂಚೆ ತೋಜಿಂಡು ರಡ್ಡ್ ಕೈಟ್ ಬಕೆಟ್ ಬಂದು ಟಾಯ್ಲೆಟ್ ಹೋಯ್ಲಕ ತೋಜ ಉಟಿಯಾ ಕೈ ಮಾರ್ಲೇ ಇರ್ಲಕ ಅಂಚನಾ ಬಾಡಿ ಗಾರ್ಡ್ ಕಾಲ್ ಇಂಚ ಫೈಟರ್ ಕೋರ್ಲ ಕುಂತುಂಡ ಆಯ್ಚಿ ಬಾಡಿ ಗಾರ್ಡ್ ನಡಪುಣ ಸ್ಟೈಲ್ ಗೊತ್ತು ಅಂತ ಎನ್ನ ಎದುರಿತ್ತಿ ಮುಲ್ತೂರು ನಡೆ ಮುಟ ನಡಪಕಿತ್ತು ಅವು ಗೊತ್ತು
ದಾದಂಬೆ ನಿಕ್ಕ ಆಂಧ್ರ ಹೋಯಾತದ ಬಗ ಇಂಚ ಹೋಗ್ಬೇಕಾಡ್ರದು ಇಂಚ ಅಂಚಕೊಂಡ ನೂರ್ದು ಹೋಗ್ಬೇರು ಸರಿ ನಡಪ್ಪು ಕುಡಾರ ಎನ್ನೆದ್ರು ದಾದಂಬೆ ಬಣ್ಣಗ ಅಂಬಿದೊಂಕೊಂದು ಬೈತನ ಒರೆಸೊಂದು ಬಂದುಲ್ಲ ಅಂಚೆನೆ ಬಾಡಿ ಗಾರ್ಡ್ ಬಂಡ ಯಾನು ಬಣ್ಣಕ್ಕೆ ನೋಡು ಲವ್ ಒರಿಯೋಡು ಅಂಚತ್ತು ಬಾಡಿ ಗಾರ್ಡ್ ಬಂಡ ಆತೆತ್ತು ಬೇ ಬಾಡಿ ಗಾರ್ಡ್ ಬಂಡ ದುಮ್ಮುದ ಕಾಲದಕ್ಲೆ ತುಚ್ಚನಿ ಆ ರಾಜೀರ್ ನಕ್ಲಿ ಆ ದೋರ ಪಾಳಕಿರು ಆ ದೋರಡ ಒಂಜಿ ಕಟ್ಸಲೆ ಪತ್ತೊಂದು ಎಂಚು ಅಂತ ಇರ್ತದೆ ಕತಜೆ ಒಂದು ಕನಕದಾರ ಪರಂತುಲ್ಲ ಕಾತನು ಮಾರ್ಲೆ ಮರ್ಯಾದೆ ಪಣಿ ಅಂಚ ಬರ್ಚಿ ಇತ್ತೆ ಅನ್ನೊಂಜಿನಿಂದ ಕ್ವಶನ್ ಕೇನ್ ಈ ಬಾಡಿ ಗಾರ್ಡ್ ಅತ ಇತ್ತೆ ಯಾನ್ನ ಲವ್ಲ ಇಡ್ ಬಾತಿರನ್ನುಲ್ಲ ಅವಳು ಈ ಬಾಡಿ ಗಾರ್ಡ್ ಬೇಲೆ ಮತ್ತೊಂದಿಲ್ಲ ಒಂಜಿ ವೇಲೆ ಅಲ್ಲ ಅಮ್ಮೆ ರಪ್ಪ ಬತ್ತೇರು ಈ ಯಾರ ಎಂಚೊಂತವ ಗೊತ್ತಿದೆ ತುಗೆ ಎಂಚೊಂತ ನಾಗವೇನಿ ಒಂದು ತಂತಿಕಮ್ಮ ನಾಯಿ ಬಡ್ಕೆ ಆಯ್ತಲ್ಲ ಕಾತಿಜ ಮಾರ್ಲೆ ಇರ್ಲಕ ಅಂಚನ ಅವು ಬೊಚ್ಚಿ ಯಾನೊಂಜಿಕ್ಕೇನು ಬೇಜಾರನ್ ಬರಲಿ ನಿನ್ನ ಕೈ ತಡಿದು ಕುರಿಯಾತ ಬಗ್ಗೆ ಎಕ್ಕಡ ತಿಂಚ ಅರಪ್ಪ ಅಂದ ಮಾರೆ ನಾ ಬಾಡಿ ಗಾರ್ಡ್ ಬಂಡ ಆತೆತ್ತು ಇತ್ತದ ಕಾಲದ ರಾಜಕೀಯ ನಾಯಕನಕ್ಲಿಂದ ತುತ್ತು ಜನ ಬಾಡಿ ಗಾರ್ಡ್ ಎಂಚೊಪ್ಪೇರು ನಿನ್ನಲಕನೆ ಕಪ್ಪುಪ್ಪೇರು ಕಣ್ಣನು ಕೆಂಪು ಮತ್ತು ಒಂಜಿ ಉಮಿಲಿನ ಬರ್ರೆ ಉಡುಪುಜೇರು ಈಲ ಅಂಚಿನ ತುಲಾಗೆ ತುಲಾ ಏನನೆ ತುಲಾ ಅಂಚಿ ತುಲಾ ಇಂಚಿ ತುಲಾ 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 ತೂಲ್ ಅಲೆಂತು ಎರವಣ್ಣ ಅಲೆಂತು ಯಾನ್ ಇಜ್ಜನ ಸೈಜನ ಮೂಲು ಅಂಕಲ್ ಅಲೆಗಳ ಪಾತ್ರೆರಂಡು ಎಲ್ಲ ಬರ್ಪೇರ ಅಂದು ಅವೆಂತೂಲ ಅಂದು ಬನ್ನಿ ಓ ಈ ಪಲ್ಯ ಬೇಲೆ ಮಲ್ಪುಗ ಅಂಡ್ ಎಂಕ್ ₹100 ಅಡ್ವಾನ್ಸ್ ಕೊರೋಡು ಮೊಲ್ ನಮ್ಮೇರ್ಲ ಎನ್ನ ಮಗಲೇನ ಕಾಪಾಡು ಬಂದು ನಿಕ್ಕ ಸಂಬಳ ಹೆಚ್ಚ ಕೊರ್ಪೇಣ ಮಂಗೇನೆ ಅಲ್ಪ ಕೊರ್ಪು ನೆಜ್ಜ ನಿಕ್ಕೇತ್ ಬೋಡು ₹100 ಮರ್ಲ ಅಂದು ಮೇಗೆ ಎನ್ನೊಂಜಿ ಮುಸುಂಟ ಮೇಂದು ₹100 ಕೊರ್ಪಿನ ಸಾರ ಡೊನೇಷನ್ ಕೊಡ್ತೀನಿ ಅಂದ ಎಡಪದ ಹೊರದು ನಮ್ಮ ಉಪ್ಪಿನ ಅಂಗಡಿ ಮುಂದೆ ಏತು ಡೊನೇಷನ್ ಕೊಡ್ತೀನಿ ಅವ ಮೇನ್ ಅಂದ ಎಂಡ ಓದು ₹100 ಕಣ್ಣ ಲೌತೇದುರು ಕಾಸಿಗೆ ಬೆಲೆ ಐತಿ ಮೇ ಪ್ರೀತಿ ಇಲ್ಲದ ಜೀವನ ಗ್ಯಾಸ್ ಇಲ್ಲದ ಸೋಡದಾಗಿ ಬಂತೀರಿ ₹100 ಆಯ್ತಾ ನಾ ಈ ಪರ್ಸನೆ ಬತ್ತಂಪೋ ಐಸೆ ಪುಳಿತ ಮರಾಠ ಬಾವಲ್ನೆಲ್ಲ ಕಾಂಡಿ ಓ ಅದೇ ₹100 ಏನತ್ತ ಈರ್ದ ಪರ್ಸು ಕೊರಿಯಾರು ಆ ಪರ್ಸು ₹1 ಲಜ್ಜಿ ಓಕೆ ಸೊ ಮಾತಿರ್ಲ ಖುಷಿ ಉಳ್ಳೇರಿ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ತೂದು ಸೊ ಜಡ್ಜಸ್ ನಕುಲು ಅಂಚನೆ ನೆನ್ವೆ ಬಟ್ ತೂಕ ಜಡ್ಜಸ್ ನಕುಲು ನಿಖಿಲ್ನ ಪರ್ಫಾರ್ಮೆನ್ಸ್ ಎಂಚಿನ ಪನ್ಪೆರು ದಾದ ಕಮೆಂಟ್ ಕೊರ್ಪೆರು ಪಡೆದು ಸೊ ಫಸ್ಟ್ ನಮ್ಮ ಕೇನ್ಗ ವಿಜಯನಾಥ್ ಸರ್ ಇರೇಗೆ ಎಂಚಾಂಡ್ ಮಕ್ಕಳ ಪರ್ಫಾರ್ಮೆನ್ಸ್ ಆಕ್ಚುಲಿ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ಮನ್ಸ್ ಪನ್ನಗ ಏನ್ ಹಾಲಾತಿನ ಪನ್ಪುಜಿ ಏನ್ ಎಡ್ಡತಿನ ಪನ್ಪುಜಿ ನಿಖಿಲ್ ಪುರ ಮೋನೆ ತೂದು ಎಂಕ್ ನನ್ಲ ಒಂಜಿ ಉಮೇದಿತ್ತು ನಿಕ್ ನನ್ಲ ಲೈಕ್ ಮನ್ಪುರ ಸುರುಟು ನಿಖಿಲ್ ಸ್ಟೇಜ್ ಜಪ್ಪುನಗ ಅವೊಂಜಿ ಆತು ಒಂಜಿ ಆತ ಮಾತ್ರ ನಿಖಿಲ್ನ ಸ್ಟೋರಿ ಲೈಕ್ ಅತ್ತಂದು ಫಿನಿಶಿಂಗ್ ರಪ್ಪಕ್ಕ ಗೊತ್ತಾಯ್ತು ಸರ್ 5 ನಿಮಿಷ ಅಂತ ಬಂದಿತ್ತೇರಿ ಅದೆಂಕಲ್ಲ ಮಸ್ತ್ ಇತ್ತು 5 ನಿಮಿಷಕ್ಕೆ ಉಂತೋಡು ಪಂಪಿನಕೋಸ್ಕರ ಎಂಕಲ್ ಉಂತದಿ 5 ನಿಮಿಷ ಎಕ್ಸಾಮ್ ದ ಪೇಪರ್ ಲ ಟೈಮ್ ಗೊರ್ಪೇರು 5 ನಿಮಿಷ ಪನ್ನ 5 ನಿಮಿಷ ಪಂಚ್ ಪುಡ್ ಮಸ್ತ್ ಪಂಚ್ ಆತ ಇತ್ತೀಜಿ ಮೈನೆಲ್ಲ ಕೊಟ್ಟು ನಿಕ್ಲಿಗೆ ಒಂದು ಫಸ್ಟ್ ಟೈಮ್ ನಿಕುಲ್ ಮೂಲ್ ಬರ್ತೀನಿ ಒಂದು ನನ್ಲ ದುಮ್ಮ ನೆಕ್ಸ್ಟ್ ರೌಂಡ್ ನಿಕುಲ್ ಮಸ್ತ್ ಇಂಪ್ರೂವ್ಮೆಂಟ್ ಪಾಡು ಐಟ್ ಪಂಚ್ ಒಂಚೂರು ಲತ್ತಜಿ ಬಾಡಿ ಲ್ಯಾಂಗ್ವೇಜ್ ಎಡ್ಡತ್ತನೆ ನಾವು ಒಂಜಿ ಬಾಡಿ ಗಾರ್ಡ್ನೆಲ್ಲ ಬಾಡಿ ಲ್ಯಾಂಗ್ವೇಜ್ ಹಾಕಿತ್ತನು ಆ್ಯಂಡ್ ಬೊಕ್ಕ ಪವಿತ್ರಗೆ ಒಂಚು ಡೈಲಾಗ್ ಕಮ್ಮಿ ಇತ್ತು ನೆಲ್ಲ ಕೊಟ್ಟು ಅಂಚ ಓಕೆ ಥ್ಯಾಂಕ್ ಯು ಪ್ರಯತ್ನಕ್ಕೂ ಧನ್ಯವಾದ ಎಡ್ಡೆ ಮಲ್ಪಲೆ ನಮಸ್ಕಾರ ಅಂಡ್ ಚಂದ್ರಹಾಸ್ ಸರ್ ಇರೇಗೆ ಎಂಚಾಂಡ್ ಮಕ್ಕಳ ಪರ್ಫಾರ್ಮೆನ್ಸ್ ಪರಾತ್ ತುಳು ನಾಟಕದ ಒಂಜಿ ಸೀನ್ ಒಂಜಿ ತುಯಿಲ ಕಾಂಡ್ ಪರತ್ ನಾಟಕ ಸರ್ ಎನ್ನ ನಾಟಕ ಸರ್ ಬಲ್ಲೆ ತೆಲಿಪಾಲೆಗೆ ನಿಖಿಲ್ ಕೊರ್ನ ಪರ್ಫಾರ್ಮೆನ್ಸ್ ಟಾಪ್ ಹತ್ತಂದಲ್ಲ ನಿಖಿಲ್ ಪ್ರಯತ್ನ ಮಲ್ದಾರ ಕಂಗ್ರಾಟ್ಸ್ ಎಸ್ಪೆಷಲಿ ನಿನ್ನ ಬಾಡಿ ಗಾರ್ಡ್ ಆರ್ ಎಸ್ ಡನ್ ವೆಲ್ ಎಡ್ಡೆ ಮಲ್ದಿರು ಇರೆಗೆ ಅವಕಾಶ ಕಮ್ಮಿ ಜಾಸ್ತಿ ಹೀರೆ ಪಾತಿರುವರು ಬಾಡಿ ಗಾರ್ಡ್ಗೆ ಬಾಡಿ ಲ್ಯಾಂಗ್ವೇಜ್ ಎಡ್ಡೆತ್ತಂದು ಎನಿವೆ ಟ್ರೈ ನಲ್ಲ ಒಂತೆ ಎಡ್ಡೆ ಮಲ್ಪ್ಲೆ ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಜಡ್ಜಸ್ ಆ್ಯಂಡ್ ಕಲಾಂಜಲಿ ಟೀಮ್ ಎಂಚ ಒಂದುಂಡು ಖುಷಿ ಆಂಡ ಏನೈತೆ ಪರ್ಫಾರ್ಮೆನ್ಸ್ ಮಲ್ತದು ಈ ಒಂಜಿ ಪೆರ್ಮೆದ ಚಾಡಿಗೆ ಬರ್ತದೆ ಅವಕಾಶ ತೆಗಿದೇನೆ ಎಂಕಲ್ನ ಮಲ್ಲ ಭಾಗ್ಯ ಅಂದೇನೋಣ ಅಂಚಿನ ಭಾಗ್ಯನ್ ಕೊಡ್ತೇನೆ ನಮ್ಮ ಟಿ ಬಕ್ಕ ಸೆಟ್ರೆಗೆ ಬಕ್ಕ ಮುಲ್ತ ಮಾತಾಡೋದು ಕೂಡ ಅವರ ಸೊಲ್ಮೆನ್ಸ್ ಓಕೆ ಗೈಸ್ ಥ್ಯಾಂಕ್ ಯು ವೆರಿ ಮಚ್ ಆ್ಯಂಡ್ ಆಲ್ ದ ಬೆಸ್ಟ್